ಸಿನಿಕುಡ್ಲ ಕಾರ್ಯಕ್ರಮದ 2ನೇ ಎಪಿಸೋಡ್ಗೆ ಸ್ವಾಗತ. ನಮ್ಮೊಟ್ಟಿಗೂ ರೂಪೇಶ್ ಶೆಟ್ರುಲ್ಲರು. ಅಗೇನ್ ವೆಲ್ಕಮ್ ಟು ದ ಶೋ. ಓಕೆ, ಇತ್ತೆ ನಮ್ಮ ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ಗೊಬ್ಬರಲ್ಲ ಒನ್ ವರ್ಡ್ ಆನ್ಸರ್ ಕೊರಡ್ನಿಕ್. ಓಕೆ, ತುಳುನಾಡ ನಮ್ಮ ಮಸ್ತ್ ಆಂಕರ್ಸ್ ಇಲ್ಲದ ಈರ್ನ ಫೇವ್ರೆಟ್ ಇಯರ್ ಎನ್ನ ಫೇವರೇಟ್ ಬಹುಶಃ ಯಾನೆ ಅಂದನಲ್ಲಿ ಈರ್ನ ಫೇವ್ರೆಟ್ ಯಾನನ್ ಬುಡ್ನಾನ ಸುಮಾರು ಜನ ಒಂಜಿ ಪುದರ್ಪಲ್ ಯಾನೆ ಇಂಟೆಲಿಜೆಂಟ್ ಆನ್ಸರ್ ಅದೇ. ಓಕೆ, ಇತ್ತೆ ಆಂಕರ್ಸ್ ನ ಪುದರ್ ಪನ್ಪೆನೆಟ್ ಟಾಪ್ 1 ರೇಟಿಂಗ್ ಪುರ ಪನೋಡಿರು. ಓಕೆ, ಫಸ್ಟ್ ಸಾಹಿಲ್ ರೈ, ಅನುರಾಗ್, ಓಕೆ ಅನುರಾಗ್, ವಿನೀತ್, ಮಧು, ಸೌಜನ್ಯ ಹೆಗ್ಡೆ, ರೂಪೇಶ್. ರೇಟಿಂಗ್ ಕೊರಡ ಕೊರೋಡೆನಾ ಸ್ಕಿಪ್ ಮಾಡ್ಬಲ್ಲ ಕೊರೋಡೆ ಅದೇ ಎನ್ನಲ ಕಡೆ 6 ಜನ ರೈಟ್ 5 ಜನ ನಂಬರ್ 1 ಉಪ್ಪೇರು ನಂಬರ್ 2 ಕೂಡ ಉಪ್ಪೇರು ಅವು ಯಾನ್ ಆಕ್ಚುಲಿ ನೋ ಫಸ್ಟ್ ಇಯರ್ ಪನ್ನಡು ಫಸ್ಟ್ ಎನ್ನಲ ಕಡೆ ಮಾತಾಡಲ್ಲ ಅಕ್ಲಕ್ಲ ನಾ ವೇಟ್ ಸೂಪರ್ ಉಳ್ಳೇರಾಗಲಿ. ಸೊ ಎನ್ನಲ ಕಡೆ ಫಸ್ಟ್ ಬಂದ್ಪುಣಂದ ಸೌಜನ್ಯ ಹೆಗ್ಡೆ ಅಂತ ಬರಲಿ. ಯಾಕಂದ್ರೆ ಲೇಡಿ ಆದ ಒಂಜಿ ಪೊಣ್ಣಾದ ಮಾತ ಭಾಷೆ ಇಡ್ಲ ಮಸ್ತ್ ಹಿಡಿತೋಪುನ ಅಂಚನೆ ಆಂಕರ್ ಅಂತ ಬರಲಿ. ಸೊ ಮಸ್ತ್ ಫನ್ ಮಲ್ಪುನ ಅಂಚನೆ ಎಂಟರ್ಟೈನ್ಮೆಂಟ್ ಕೊರ್ಪುನ ಅಂಚನೆ ಆಂಕರ್ ಅಂತ ಬರಲಿ. ಐತ ಅರ್ಥ ಬಾಕಿದ್ನಾಗ ಲೇಡಿ ಅನ್ನಡಾರ ಒಂಜಿ ಪ್ರಿಫರೆನ್ಸ್ ಜಾಸ್ತಿ ಬರ್ತನೆ. ನೆಕ್ಸ್ಟ್ ಸೆಕೆಂಡ್ ಈ ರೇಂಜ್ ನಿಮ್ಮ ಕಡೆ ಜನ ಬಂಗ ಆಪನೆ. ನೆಕ್ಸ್ಟ್ ಸೆಕೆಂಡ್ ಒಂದ್ 2-3 ಜನ ಬರಲಿದೆ ಜೋರ್. ಸೆಕೆಂಡ್ ಅನ್ನಲ ಕಡೆ ಅನುರಾಗ್ ಬೊಕ್ಕ ವಿನೀತ್. ಥರ್ಡ್ ಮಧುರಾಜ್. ದಾಯಕ್ ಬಂಡ ದಾಯಕ್ ಬಂದ ಅಕ್ಲನ ಕೆಪಾಸಿಟಿ ಮಿತ್ತತ್ತೆ ಫಸ್ಟ್ ಇಯರ್ ಬೈದಿರ್ತಲ್ಲ ಒಂಜಿ ಮಧುರಾಜ್ ಒಂಚೂರು ನಲ್ಲ ಯಂಗ್ ಉಲ್ಲೇರು ಅಕ್ಲ ಒಂಚೂರು ಅರ್ಗಡ್ ಒಂಜಿ ಪ್ರಾಯ ಒಂಜಿ ವರ್ಷ ಜಾಸ್ತಿ. ನೆಕ್ಸ್ಟ್ ಲಾಸ್ಟ್ ಒಂಜಿ ಉಪ್ಪುನದೆ ಸಾಹಿಲ್ ರೈ. ಸಾಹಿಲ್ ರೈ ಆರ್ ಆಕ್ಚುಲಿ ಸಾಹಿಲ್ ರೈ ಅಕ್ಲ ಒಟ್ಟುಗುಲ್ಲೇರು ಯಾರು ಅನುರಾಗ್, ವಿನೀತ್, ಸಾಹಿಲ್ ರೈ ఒక ಮಧುರಾಜ್. ದಾಯಕ್ ಬಂಡ ಪ್ರಾಯದ ಮ್ಯಾಟ್ರ್ ఒక ರೂಪೇಶ್ ಶೆಟ್ಟಿ. ಓಹೋ, ಇರ್ ಬಿರ ಅಡೆಗೆ ಕೊಂದಾರೆ. ಓಕೆ ಓಕೆ, ಈತ್ ಆಂಕರ್ ನ ಕ್ರಿಟಿ ಇರ್ನ ಕಾಂಪಿಟೇಟರ್ ಇಯರ್ ಆಕ್ಚುಲಿ ಆಂಕರ್ ನಗ್ಲಿ ಡೆಫಿನೆಟ್ಲಿ ಮನ್ಬೇಕು ಕಾಂಪಿಟೇಟರ್ ಅಂದಿತ್ತು. ದಾಯಕ್ ಬಂಡ ಆಂಕರಿಂಗ್ ಎಂಚೋಪುನ್ ಮಂಡ ಇತ್ತೆ ರೂಪೇಶ್ ದಾದ ಅನ್ಪದುಲೆ ಅವು ಕುಡೋರೆ ಮಲ್ಪರ ಸಾಧ್ಯನೇ ಇತ್ತೆ ಯಾನ್ ಇತ್ತೆ ಎಂಕೆಂಚ ವರ್ಪುನ್ ಶೋಸ್ ಮತ್ತೆ ಇತ್ತೆ ಸ್ಟೇಜ್ ಶೋಸ್ ಈರೇ ಬೋರ್ಡ್ ಅಂತ ಪನ್ಪುನಕ್ಲೆ ಹೆಂಗ್ ಕಾಲ್ ಮಾಡ್ಪುನು. ಯಾನ್ ಜಾಸ್ತಿ ಈವೆಂಟ್ ಮ್ಯಾನೇಜರ್ ನ ಥ್ರೂ ಮತ್ತೆ ಶೋಸ್ ಮಸ್ತ್ ಕಮ್ಮಿ ಮಾಡ್ಪುನು. ಹಿಂಗೆ ಡೈರೆಕ್ಟ್ ಫೋನ್ ಅನ್ಪೇರು ಇಂಚೆ ಕಾರ್ಯಕ್ರಮ ಉಂಡು ಡೈರೆಕ್ಟ್ ಬುಕ್ ಮಾಡ್ಬೇರು. ಸೊ ಕಾಂಪಿಟೇಷನ್ ದಾಯಕ್ ಇಜ್ಜಿ ಬಂಡ ಇತ ಯಾನ್ ಮನ್ಪುನ ವೇನೆ ಬೇತುಪ್ಪುಡು ಎನ್ನ ಒಂಜಿ ಹಿಡಿತನ ಬೇತುಪ್ಪುಡು ಎನ್ನ ಒಂಜಿ ದಾದ ಪಾಸಿಟಿವ್ನೆಸ್ ಉಂಟು ಅವು ಬೇತುಪ್ಪುಡು. ಇತ ಕುಡೊಂಜಿ ಆಂಕರ್ ದೆತ್ತಿನಾಡ ಅರ್ನ ಸ್ಟೈಲೇ ಬೇತುಪ್ಪುಡು. ಸೊ ಇದು ಯಾನ್ ಮಲ್ಪುನ ಶೋ ಆಂಕರಿಂಗ್ ಮಲ್ಪುನ ಆಡಿಯನ್ಸ್ ತುಯರ್ನಾಡ ಎನ್ನ ಪ್ರೊಸೀಜರೇ ಬೇತುಪ್ಪುಡು ಎನ್ನ ಒಂಜಿ ಟ್ರಿಕ್ಸೇ ಬೇತುಪ್ಪುಡು ಅಕ್ಲ ಟ್ರಿಕ್ಸೇ ಬೇತುಪ್ಪುಡು. ಸೊ ಅಕ್ಲ ವೇಟ್ ಖಂಡಿತ ಅಕ್ಲ ಬೆಸ್ಟ್ ಉಪ್ಪೇರು. ಸೊ ಎನ್ನ ಬೇತನೆ ವೇಟ್ ಯಾನ್ ಲೈಕ್ ಆಯ್ರ ಅವು ಜನಕ್ಲೆ. ಓಕೆ, ರೂಪೇಶ್ ಆಸ್ ಅ ಆಕ್ಟರ್ ಈ ಆಕ್ಟರ್ ನಟೆ ಒಂಜಿ ಅಡ್ವೈಸ್ ಕೊರಡಿರ್ ಪೃಥ್ವಿ ಅಂಬರ್ ಅಡ್ವೈಸ್ ಪೃಥ್ವಿ ಅಂಬರ್ಗೆ ಅಡ್ವೈಸ್ ದಾದವನ್ನ ಒಂಚೂರು ಆರಡಿತ್ತಿನ ಡ್ಯಾನ್ಸ್ ಟ್ಯಾಲೆಂಟ್ ಉಂಟತೆ ಒಂಚೂರು ಪಟ್ಟದು ಬರ್ಲಿ. ಓಕೆ, ಅರ್ಜುನ್ ಕಾಪಿಕಾಡ್ಗೆ ಅಡ್ವೈಸ್ ಕೊರ್ಪುನ ಅಂತ ಮಲ್ಲ ಆಕ್ಟರ್ ಅತ್ತೆ. ಬಟ್ ಸ್ಟಿಲ್ ಅರ್ಜುನ್ ಆ ಒಂಜಿ ಆಕ್ಷನ್ ದಾದ ಉಂಟಲ್ಲ ಆಕ್ಷನ್ ನಾ ಪಟ್ಟದು ಕೊರಡು ಮಾತ್ರ ಇಲ್ಲ. ಓಕೆ, ಟ್ಯಾಲೆಂಟ್ ಇಂಗ್ಲಿಷ್ ಮಾತ್ರ ಪಟ್ಟದು ಕೊರಡು. ಅನೂಪ್ ಸಾಗರ್ ಅಡ್ವೈಸರ್ ಆಗಿ ಅನೂಪ್ ಸಾಗರ್ ಬಾರಿ ಒಂಜಿ ಸ್ವೀಟ್ ಪರ್ಸನ್. ಸೊ ಆತ ಸ್ವೀಟ್ ಉಪ್ಪರಲ್ಲಿ ಐಲ ಪಟ್ಟದು ಕೊರಡು ನಿಜ ಮಸ್ತ್ ಸ್ವೀಟ್ ಉಳ್ಳ. ಓಕೆ, ನೆಕ್ಸ್ಟ್ ಕ್ವೆಶ್ಚನ್. ರೂಪೇಶ್ ಶೆಟ್ರಿನ ಗರ್ಲ್ ಫ್ರೆಂಡ್ ನ ಪುದರ್ದದ ಎನ್ನ ಗರ್ಲ್ ಫ್ರೆಂಡ್ ನ ಪುದರ್ ಅಯ್ಯೋ ತ್ಯಾರ ಮಸ್ತ್ ಜನ ಪಣ ತಿಕ್ಕದಿಜ ರಂಜ ఓకే, మద్నాప్న పొన్ను ఏం చెప్పడు? మద్నాప్న పొన్ను ఫస్ట్ ఆఫ్ ఆల్ పొన్నలకెప్పుడు కొంచెం రెడ్డ ತುಳು ಸಂಸ್ಕೃತಿದ ಬಗ್ಗೆ ಒಂಚೂರು ನಾಲೆಜ್ ಬೋರ್ಡು. ಓಕೆ ಓಕೆ, ಎಡ್ಡ ಮನಸ್ಸು ಬೋರ್ಡು ಇಲ್ಲ ಲೆಕ್ಕ ಎಡ್ಡು ಬೋರ್ಡು ಅದು ಬೇಜಾರು. ಓಕೆ, ನಾಲ ತೂತಿಚಾರು ನನ್ನ ತಿಕ್ಕದಿಚಾರು. ಓಕೆ ಓಕೆ, ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ಮುಗಿನ್ ನಮ್ಮ ಕೋಸ್ಟಲ್ ವುಡ್ ಪಾಲಿಟಿಕ್ಸ್ ಉಂಡು ಪನ್ಪುನ ಒಂಜಿ ಪಾತ್ರಕ್ಕೆ ಎಂದ ಏರೆಗೆ ಎಂಚ ತೋಜುನು ಪಾಲಿಟಿಕ್ಸ್ ಉಂಡ ಇಜ್ಜ ಬಹುಶಃ ಐತ ಬಗ್ಗೆ ಪಾತ್ರನಾಥ್ ಮೆಚೂರ್ ಆಯ್ನ ಪರ್ಸನ್ ಯಾನತ್ತೆ. ಬಟ್ ಸ್ಟಿಲ್
ಪಾಲಿಟಿಕ್ಸ್ ಅನ್ಪುನ ಇಜ್ಜಂದಿನ ಕ್ಷೇತ್ರ ಇಜ್ಜಿ ಬಹುಶಃ ಪಾಲಿಟಿಕ್ಸ್ ಪ್ರತಿ ಕ್ಷೇತ್ರ ಒಪ್ಪುಂಡು ಯಾಕಂದ್ರೆ ಓಲ್ ಕಾಂಪಿಟೇಷನ್ ಉಂಡು ಅವ್ರು ಪಾಲಿಟಿಕ್ಸ್ ಉಪ್ಪುಂಡು ಅಂಡ್ ಎನ್ನಂಚಿನ ಕಲಾವಿದಾಗ ಮ್ಯಾಟರ್ ಆಪುಜಿ ದಾಯಕೊಂಡ ಎಂಕ್ ಎನ್ನ ಬೇಲದ ಮಿತ್ ಮಾತ್ರ ನಂಬಿಕೆ ಅಂಡ್ ಬೇಲದ ಪೆರ ಒಪ್ಪುನೆ ಸೊ ಬೇಲದ ಪೆರ ಏಪ ಒಪ್ಪುನಮ್ಮ ಅಪ್ಪ ನಮ್ಮ ಏರ್ನೆಲ್ಲ ಕೈಕಾರ ಪತ್ರ ಏನ ಅಗತ್ಯ ಇಜ್ಜಿ ಸೊ ನಮ್ಮ ಗೌರವ ಪ್ರತಿಯೊರೆಗ್ಲಾನ್ ಕೊರ್ಪೆ ಅಂಚಾದ ಎಂಕ್ ಏರ್ಲ ಎಂಕ್ ಮಾತ ಎಡ್ಡ ಮೋಕ ತೋಜವನಕ್ಲೆ ಒಪ್ಪುನು ತುಳು ಇಂಡಸ್ಟ್ರಿ ಪ್ರತಿಯೊರಿಯಲ್ಲ ಎಂಕ್ ಯಾನ್ ಎಡ್ಡವಡೊಂದು ಆಶೀರ್ವಾದ ಮಲ್ಪುನಕ್ಲೆ ಒಪ್ಪುನು ಸೊ ಅಂಚಾದ ಉಪ್ಪುನಕ ಅವು ಪಾಲಿಟಿಕ್ಸ್ ಇತ್ತಿಲ್ಲ ಇಜ್ಜಿಲ್ಲ ಅದ್ ಎಂಕದಲ್ಲ ಎಫೆಕ್ಟ್ ಆಗಿರಜ್ಜಿ ಆರ್ಜೆ ಅದು ವಿಜೆ ಅದು ಜನಕ್ಕೆ ರೀಚ್ ಆಯ್ನಾತು ರೂಪೇಶ್ ಆಕ್ಟರ್ ಅದು ರೀಚ್ ಆತೇರ ಡೆಫಿನೆಟ್ಲಿ ಇಜ್ಜಿ ಡೆಫಿನೆಟ್ಲಿ ದಾಯಾಗ ಇಜ್ಜಿ ಬಂಡ ಎನ್ನ ಆಂಕರಿಂಗ್ ದ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಜಾಸ್ತಿ ಉಂಡು ನಾನು ಸುಮಾರು ಒಂದು ಎನ್ನೋ ವರ್ಷದ ನಿಂಚೆ ಆಂಕರಿಂಗ್ ಅಂತಂದಿಲ್ಲ ಐದು ಒಟ್ಟಿಗೂ ಆಂಕರಿಂಗ್ ಎಡ್ಡೆ ಸಕ್ಸಸ್ಫುಲ್ ಶೋಸ್ ಮಲ್ದೆ ಆಂಕರಿಂಗ್ ಪ್ರತಿ ಗಲ್ಲಿ ಗಲ್ಲಿ ಮಲ್ದೆ ಬಹುಶಃ ಒಂದು ತುಳುನಾಡದ ಒಂದು ಕುಡ್ಲ ಆದುಪ್ಪು ಉಡುಪಿ ಆದುಪ್ಪು ಮೂಡಬಿದ್ರ ಆ ಏರಿಯಾ ಆದುಪ್ಪು ತುಳುನಾಡದ ಓಲ್ಪನ್ಪ ಆಲ್ಮೋಸ್ಟ್ ಒಂಜಿ ಟೈಮ್ ತಿಂಗಳು ಒಂಜಿ 25 ಶೋ ಮಂದಿನಲ್ಲಿ ಉಂಟು ಗಲ್ಲಿ ಗಲ್ಲಿ ನಾನು ಆಲ್ಮೋಸ್ಟ್ ಓ ಪಾರ್ಟಿಗೆ ಉಂಡಲ್ಲ ಅವ್ರು ಶೋ ಮಾಡಿದೆ ಪ್ರತಿ ಇಲ್ಲಗ ರೀಚ್ ಆಪುನ ಅಂಚೆ ಅನ್ಮಲ್ದೆ ಪಂಡಿತ್ ಒಂಜಿ ಇಲೆಕ್ಷನ್ ಕ್ಯಾಂಪೇನ್ ಅಣೆಂಚ ಅನ್ಪೇರು ಪ್ರತಿಯೊಂದು ಊರುಡ್ಲ ಬೋದು ಅನ್ಪೇರು ಸೊ ಅಂಚೆ ನನ್ನ ಕಾರ್ಯಕ್ರಮ ಪ್ರತಿಯೊಂದು ಊರುಡ್ಲ ಆತನೆ ಅಣ್ಣ ತುಳು ಸಿನಿಮಾ ನನ್ನ ಬೇತೆ ಸಿನಿಮಾ ಎಂಚ ಆಪನ್ ಪಂಡ ಇರೋ ಸಿನಿಮಾ ಸಕ್ಸಸ್ ಆಣ ಮಾತ್ರ ಮಸ್ತ್ ಜನ ತುಯರ ಸಿನಿಮಾ ಬತ್ತನ போகணும் ಮಾತ್ರ ಎಲ್ಲ ರೀಚ್ ಆನಂದ್ ಪಂಡ್ರೆ ಬಟ್ ಏನ್ ಸಿನಿಮಾ ಇತ್ತ ನಲ್ಲ ಎನ್ನ ಸ್ಟಾರ್ಟ್ ಆತಿನ ಆತೆ ಎನ್ನ ಜರ್ನಿ ಸೊ ನಲ್ಲ ಸುಮಾರು ಪೋಯರ್ ಉಂಟು ಬಟ್ ಕಂಪೇರ್ ಮಾಡ್ತಾನ ಎಸ್ ಆಕ್ಟರ್ ಹಿಡಿದು ಜಾಸ್ತಿ ಆಂಕರ್ ಆದ ರೀಚ್ ಆತನಿ ಇರೊಂಜಿ ಮೂವಿದ ಕ್ಲಿಪ್ಪಿಂಗ್ ತೂದ್ ಬರ್ಕನ ಖಂಡಿತ ಎಸ್ ಆರ್ಜೆ ರೂಪೇಶ್ ಶೆಟ್ಟಿ ವಿಜಯ್ ಅತ್ತ ಆಕ್ಟರ್ ಅತ್ತ ಸಿಂಗರ್ ಅತ್ತ ಮಸ್ತ್ ಉಂಡು ಆರ್ ಮಲ್ಟಿ ಟ್ಯಾಲೆಂಟೆಡ್ ರೂಪೇಶ್ ಶೆಟ್ಟಿ ಆರ್ನ ಮೂವಿದ ಒಂಜಿ ಕ್ಲಿಪ್ಪಿಂಗ್ ತೂದ್ ಬರ್ಕ ಕಾಲೇಜಿ ತೂನ ಬಾ ಟೆನ್ಷನ್ ಇತ್ತಲೆ ತೋಜುನು ದಾನೆ ಇರ್ದುಮ್ಮ ಮಸ್ತ್ ಕೊಚ್ಚಿದರ್ಗೆ ಎಂಚಿನ ತೆಕ್ಕರೆನ ಅವೇ ತಲವಾಡ್ ಕಟ್ತದರ್ಗೆ ಅವು ಈ ಪಂಪಿನ ಅತ್ತಮ್ಮ ತುಯಿನ ನೋಡು ಎನ್ನ ಬ್ಯಾಕ್ ತೂತಾನ ಪ್ಯಾಂಟ್ ಒಂಚೂರು ಪರಿದಲ್ಲಿ ಅವತ್ತೆ ಫ್ಲಾಶ್ ಬ್ಯಾಕ್ ಯಾನೊಂಜಿ ಡೀಲ್ ಕೊರ್ಪೆ ಮಲ್ಪೊರ ಡೀಲ್ ಮಲ್ಲತ್ತಂಡ ಪನ್ ಎಲ್ಲಿ ಅಂಡೆಂಗೆ ಪುರ್ಸೊತ್ತಜ್ಜಿ ಡೀಲ್ ಮಲ್ಲನೆ ಅಂಡ ಇರ್ನೆಡ್ ದಾವ ಅಂದ್ ಡೌಟ್ ಇಂಕ್ ಏನರ್ದ ಆವ ಒಂಜಿ ಬೆದ್ದಿನಾಲು ಒರ್ಮ ಬೆದ್ದಿನಾಲಿಗೆ ಹೊಂತಲಿಗೆ ಅಂಚ ನಿನಗಾದೆ ಎಂಚಿನ ಡೀಲ್ ಬನ್ ಈರೊಂಜಿ ಕಿಡ್ನಾಪ್ ಮಲ್ಪೊಡು ಕಿಡ್ನಾಪ್ ಒನ್ಸ್ ಅಪಾನ್ ಟೈಮ್ ಯಾನ ಮಾತ್ರ ಕಿಡ್ನಾಪ್ ಏತ ಗೊತ್ತುಂಡ ಒಬ್ಬತ್ತ ಸಿಲ್ಲಿ ಪೇಮೆಂಟ್ ಎಂಚ ಏತು ಕೊರಡಾವು 50,000 ಫಿಕ್ಸ್ 50,000 ಕೊರ್ಚು ಬಿಡ್ಲಿ 40,000 ಆವಂದಿ ಇರ್ ಬಡ್ಚಿ ಬೇತೆ ಜನ ಬರ ಕುಲ್ಲೆ ಅವರ ಬರ ಪೋಲೆ ಆಪುಜಿ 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 ಬಂಡ್ರೆ ಬಲ್ಲಿ ಮಸ್ತ್ ಖರ್ಚುಂಡು ಮಾರಿಲೆಗೆ ತಿನ್ಪೇರ್ನ 5,000 ಬೋಡು ಕಾರ್ದ ಬಾಡಿಗೆ ಡಿಸಿಲ್ ಕೊಡ್ದು ಎಂಕದಾಲ ಉರಿಯುಚಿ ಆಪುಜಿ ಬಂಡ್ರೆ ಬಲ್ಲಿ ಎಂಚ ಓಕೆ ಡನ್ 5,000 ಅಡ್ವಾನ್ಸ್ ಅಂಚನ ಡೀಲ್ ಕ್ಯಾನ್ಸಲ್ ಶೇ ಡೀಲ್ ಓಕೆ ಏನೇನು ಕಿಡ್ನಾಪ್ ಮಾಡ್ಬೋಡು ಏರೇನು ಬೋಲ್ ಎಂಚ ಯಾನ್ ಪನ್ಪೆ ಡನ್ ಪನ್ ಎಸ್ ರೂಪೇಶ್ ಅನ್ಪಂಡೆ ಮಲ್ಟಿ ಟ್ಯಾಲೆಂಟೆಡ್ ರೂಪೇಶ್ ಶೆಟ್ಟಿ ಇಂದ ಈತ್ ಪೂರ ಫೀಲ್ಡ್ ಇರುಲ್ಲ ರತ ಇರ್ನ ಆಂಬಿಷನ್ ದಾದ ಎನ್ನ ಆಂಬಿಷನ್ ದಾದ ಅಂದಕೇಂಡ ಇತ್ತ ಸದ್ಯದ ಮಟ್ಟ ಗುಪ್ಪನ ಆಂಬಿಷನ್ ದಾದ ಬಂಡ ಒಂಜಿ ಪರ್ಫೆಕ್ಟ್ ಆಕ್ಟರ್ ಆವಡು ಪರ್ಫೆಕ್ಟ್ ಆಕ್ಟರ್ ಆಪನಂತ ಒಟ್ಟುಗು ಎಡೆಡ್ಡ ಸಿನಿಮಾ ಅನ್ಕೊಡು ಒಂಜಿ ಆ ಸಿನಿಮಾಡ್ ಎಂಕ್ ಮಾತ್ರ ಉಪಕಾರ ಆಪುನ ತೂಪುನಾಗ್ಲೆಗ ಅದನ್ನ ಹಿಡ್ದು ಎಡ್ಡೆ ವಿಷಯ ತಿಕ್ಕೊಡು ಬಹುಶಃ ಸಿನಿಮಾದ ಮಲ್ಲ ಎಡ್ಡೆ ವಿಷಯದಾದ ಬಣ್ಣ ಮನೋರಂಜನೆ ಕೊರ್ಪುನ ಅಂಚು ನಾವು ಸಿನಿಮಾ ಮೆಸೇಜ್ ಕೊರ್ಪುನ ಸೆಕೆಂಡ್ ಯಾಕೆ ಬಂಡ ಸಿನಿಮಾ ಪ್ರತಿಯೊಂದು ತೂಪುನ ಆಯ್ ಬದುಕಡ್ ಮಸ್ತ್ ಆಗ್ ಟೆನ್ಷನ್ಸ್ ಉಪ್ಪುಂಡು ಬೇಲೆದ ಬಿಸಿ ಉಪ್ಪುಂಡು ಐದು ನಡುಟು 2.5 ಗಂಟೆ ಸಿನಿಮಾ ತೂಪಿನ ಅದು ಯಾಕೆ ಬಂಡ ಫಸ್ಟ್ ಆಫ್ ಆಲ್ ಮನೋರಂಜನೆ ಐದು ಬೊಕ್ಕ ಮೆಸೇಜ್ ಇರು ಥ್ರೂ ಔಟ್ ಮೆಸೇಜ್ ಕೊರ್ರೆ ಮನೋರಂಜನೆ ಕೊರದು ಮೆಸೇಜ್ ಕೊರಡು ಸೊ ಒಂದ್ ಎಡ್ಡೆ ಮನೋರಂಜನಾತ್ಮಕ ಜನಕ್ಕಲಿಗೆ ಖುಷಿ ಕೊರ್ಪುನ ಅಂಚಿನ ಸಿನಿಮಾ ಅನ್ಕೊಡು ಇತ್ತೆ ಡೈರೆಕ್ಷನ್ ಫೀಲ್ಡ್ ಎಂಟ್ರಿ ಕೊರಿಯರತ್ತ ಅವು ಬಹುಶಃ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಮಲ್ತೀನಿ ನಾವಲ್ಲಿ ಯಾಕೆ ಬಂಡ ಗಿರ್ಗಿಡ್ ಪನ್ಪುನ ಅಂಚಿನ ಒಂಜಿ ಸ್ಕ್ರಿಪ್ಟ್ ಬಹುಶಃ ಒಂಜಿ 2-3 ವರ್ಷ ದುಂಬು ಪ್ಲಾನ್ ಮಲ್ತೊಂದು ಇತ್ತಿನ ಅಂಚಿನ ಒಂಜಿ ಸ್ಕ್ರಿಪ್ಟ್ ಏನನ್ನ ಮೆಗ್ಗೇಡ ಪನೊಂದಿತ್ತೆ ಅಲ್ಪಡ್ದು ಪುಟ್ಟಿನಂಚಿನ ಒಂಜಿ ಸ್ಕ್ರಿಪ್ಟ್ ಬಟ್ ಆ 3 ವರ್ಷ ದುಂಬುದ ಸ್ಕ್ರಿಪ್ಟ್ಗಳ ಇತ್ತಾಗಲ ಮಸ್ತ್ ಡಿಫ್ರೆನ್ಸ್ ಉಂಟು
ಅವು ಫಿಲ್ಟರ್ ಆದ್ ಇತ್ತಂಜಿ ಪ್ರಾಡಕ್ಟ್ ಆದ್ ರೆಡಿ ಆಗ್ತದೆ. ಐ ಕ್ಯಾನ್ ಡೈರೆಕ್ಟರ್ ರೆಡ್ ಡೈರೆಕ್ಟರ್ ಆಕ್ಚುಲಿ ಟೆಕ್ನಿಕಲಿ ರಾಕೇಶ್ ಕದ್ರಿ ಬಂದ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಮಸ್ತ್ ಟೆಕ್ನಿಕಲಿ ನಾಲೆಜ್ ಉಪ್ಪುನಂಚಿನ ಡೈರೆಕ್ಟರ್ ಅಂತ ಈತ ಸಿನಿಮಾ ಅಸೋಸಿಯೇಟ್ ಆದ್ಮಲ್ತಾರೆ ನೆಟ್ ಫಸ್ಟ್ ಟೈಮ್ ಡೈರೆಕ್ಟರ್ ಆವಂದಿಲ್ಲ. ಸೊ ಟೆಕ್ನಿಕಲ್ ಪಾರ್ಟ್ ಆರ್ತು ಒಂದಿಲ್ಲ ಯಾನ್ ಸ್ಕ್ರಿಪ್ಟ್ ಪಾರ್ಟ್ ಯಾಂತು ಒಂದಿಲ್ಲ. ಸೊ ತುಲೆ ಈ ಸಿನಿಮಾದ ಪ್ರತಿ ಒಂದು ಫ್ರೇಮ್ ಎಲ್ಲ ತರೆಟ್ ಉಂಟು ಯಾಕೆ ಬಂಡ ಆ ಒಂಜಿ ಸ್ಕ್ರಿಪ್ಟ್ಗೋಸ್ಕರ ಮಸ್ತ್ ಪಿರವು ವರ್ಕ್ ಮಾಡ್ದನವ. ಒಂಜಿ ಆಜಿ ತಿಂಗಳು ಸ್ಕ್ರಿಪ್ಟ್ ಕುಲ್ಲುದನವ ಡೈಲಾಗ್ ಬರೆಪುನ ಅದಪ್ಪು ಪ್ರತಿಯೊಂಜಿ ಸೆಗ್ಮೆಂಟ್ ಇಡ್ಲ. ಸೊ ಅಂಚಾದಪ್ಪನಾಗ ಆ ಸ್ಕ್ರಿಪ್ಟ್ ಎನ್ನೆಡ್ದು ಜಾಸ್ತಿ ಅರ್ಥ ಮಾಡ್ಕೊಂಡ್ರೆ ಬೇರೆಲ್ಲ ಸಾಧ್ಯ. ಸೊ ಅಂಚಾದ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಯಾನೇ ಒನ್ ಆಫ್ ದ ಡೈರೆಕ್ಟರ್ ಅವಾರ್ಡ್ ಅಂದ್ರೆ ಎಸ್ ರೂಪೇಶ್ ಇರ್ನ ಒಂಜಿ ಗಿರ್ಗಿಟ್ ಫಿಲ್ಮ್ ಬಗ್ಗೆ ನಲ್ಲಾದ ಪಾತ್ರಗ ಒಂಜಿ ಬ್ರೇಕ್ ಆಯಕ್ಕ ಖಂಡಿತ. ಎಸ್ ಮಲ್ಟಿ ಟ್ಯಾಲೆಂಟ್ ರೂಪೇಶ್ ಶೆಟ್ಟಿ ಯಾರ್ ಡೈರೆಕ್ಟರ್ ಆದ ನೆಕ್ಸ್ಟ್ ಮೂವಿ ಎಂಟ್ರಿ ಕೊರೊಂದಿಲ್ಲರು ಇತ್ತೆ ಇರ್ನ ಕೈಟ್ ಒವು ಮತ ಆಫರ್ ಉಂಡು ಸಿನಿಮಾದ ಇತ್ತ ಸದ್ಯಗ ಗಿರ್ಗಿಟ್ ಕಂಪ್ಲೀಟ್ ಆಂಡ್ ಬೊಕೊಂಜಿ ಕನ್ನಡ ಮಂಕುಬಾಯ್ ಫಾಕ್ಸ್ ಇರಾನಿ ಅವಳ ಡಬ್ಬಿಂಗ್ ಆವೊಂದುಂಡು ಐತ ಒಟ್ಟು ಲಾಸ್ಟ್ ಬೆಂಚ್ ನಂಜಿ ಸಿನಿಮಾ ಅವಳ ಕಂಪ್ಲೀಟ್ ಆಪನ ಹಂತಡುಂಡು ಲಾಸ್ಟ್ ಶೆಡ್ಯೂಲ್ ಆವೊಂದುಂಡು ಅವಾದ ನನ್ನೊಂಜಿ ಸದ್ಯಡೆ ಅವನೆಲ್ಲ ದಾದ ಟೈಟಲ್ ದಾಲ ಆತಜಿ ಒಂಜಿ ಕನ್ನಡ ಸಿನಿಮಾ ಆಪನೋಡುಂಡು ಬೊಕ್ಕ ತುಳುಡು ಬರೋದುಂಡು ಬಟ್ ಒಂದು ನನ್ನ ಕನ್ಫರ್ಮ್ ಆತಜಿ ಬಟ್ ದೇವ್ರ ದಟ್ ಪೋಂದುಂಡು. ಓಕೆ ಗಿರ್ಗಿಟ್ ಮೂವಿದ ಬಗ್ಗೆ ಪಂಡ ಈರನ ಡೈರೆಕ್ಷನ್ ಬರೋದಿಪ್ಪ ನಂಚಿನ ಮೂವಿ ನೆತ್ತ ಬಗ್ಗೆ ಏತ್ ಹೋಪ್ಸ್ ಉಂಡು ತುಲೆ ಆ ಸಿನಿಮಾದ ಬಗ್ಗೆ ಹೋಪ್ಸ್ ಇಜ್ಜಿನ ಡೆಫಿನೆಟ್ಲಿ ಅವು ಸಿನಿಮಾ ಡೈರೆಕ್ಟ್ ಮಲ್ಪರ ಸಾಧ್ಯನೇ ಇಜ್ಜ ಯಾಕೆ ಬಂಡ ಯಾನೊಂಜಿ ಆಕ್ಟಿಂಗ್ ಮಲ್ತೊಂದು ಪುನಾಯೆ ಡೈರೆಕ್ಷನ್ ಕೈ ಬಾಡೋಡ್ನಾಂಡ ಮಸ್ತ್ ರಿಸ್ಕ್ ಉಂಡಾಯ್ತು ಯಾಕೆ ಬಂಡ ಪೊಕ್ಕಡ ಒಂಜಿ ಪೋದು ಡೈರೆಕ್ಷನ್ ಮಲ್ಪರ ಆಪುಜಿ ಡೈರೆಕ್ಷನ್ ಮಲ್ಪೋಡ್ನಾಂಡ ಎಂಕ್ ಆತ ಧೈರ್ಯ ಬೋಡ್ ಸಿನಿಮಾದ ಮಿತ್ತು. ಸೊ ಎಂಕ್ ಯಾನ್ ಮಸ್ತ್ ಆಲೋಚನೆ ಮಂತ್ ಎಂಕಿತ್ತ ಡೈರೆಕ್ಷನ್ ಮನ್ಪುನ ಬೋಡ ಅಂದ್ ಬಟ್ ಎಂಕ್ ದಾದ ಅನ್ಪಂಡ ಯಾನ್ ಡೈರೆಕ್ಷನ್ ಮನ್ಪುನಾಂಡ ಇಂದು ಪರ್ಫೆಕ್ಟ್ ಸಿನಿಮಾ ಯಾಕೆ ಬಂದ ಈಚ್ ಅಂಡ್ ಎವ್ರಿಥಿಂಗ್ ಹೆಂಗ್ ಗೊತ್ತುಂಡು. ಸೊ ಆತ ಧೈರ್ಯ ಎತ್ತನೆಟೆ ಜನಕ್ಕೂಲೆಗ್ ಮನೋರಂಜನೆ ಕೊರ್ಪುನ್ ಬರ್ಪುನ ಧೈರ್ಯ ಉಂಡು. ಸೊ ಐಡ್ ದಾತ್ರ ಡೈರೆಕ್ಟರ್ ಆತ ಲೈಫ್ ಇಸ್ ಗಿರ್ಗಿಟ್ ಈ ಮೂವಿ ಜನಕ್ಲ ಕೈತಡೆ ಎಪ್ಪ ಬರ್ಪುಂಡು ಅದ ವರ್ಕ್ ಆವೊಂದುಂಡಿತ್ತಾಯ್ತು ಇತ್ತ ಪೋಸ್ಟ್ ಪ್ರೊಡಕ್ಷನ್ ವರ್ಕ್ ಆವೊಂದುಂಡು ಡಬ್ಬಿಂಗ್ ಲ ಕಂಪ್ಲೀಟ್ ಆದ್ ಬಾಕಿದ ಮಾತ ವರ್ಕ್ ಆವೊಂದುಂಡು. ಸೊ ಬಹುಶಃ ಎನ್ನಿಲ್ಲ ಕಾಣದಾಂಡ ಸ್ಟಾರ್ ಉಂಟು ಎನ್ನಿಲ್ಲ ಕಾಣದಾಂಡ ಆಗಸ್ಟ್ ಡೆಫಿನೆಟ್ಲಿ ರಿಲೀಸ್ ಆಪುಂಡು ಸಿನಿಮಾ. ಜನಕ್ಲಿಗೆ ವಾ ರೀತಿ ಮನರಂಜನೆ ತಿಕ್ಕೊಂಡು ಗಿರ್ಗಿಟ್ ಮೂವಿ ಯಾನ್ ಒಂಜೆ ಅಂತ ಬಂದು ಎಂಕ್ಲ ಭಯಂಕರ ಡಿಫ್ರೆಂಟ್ ಮಾಲ್ದ ಸಿನಿಮಾ ಅಂತೂ ತುಳು ಇಂಡಸ್ಟ್ರಿ ಸುರೂತ ಟೈಮ್ ಮಾತನಾಡ ಪ್ರೇಕ್ಷಕರು ಮಾತ ಸೂಪರ್ ಅಂತ ಪನ್ಪೇರ ಅಂಚಿನ ಓಲ ಯಾನ್ ಪನ್ಪುಜಿ ಓಲ ಎಕ್ಸ್ಪೆಕ್ಟೇಷನ್ ದಿ ಒಂಜಿದ ಯಾಕೆ ಒಂದು ಡಿಫ್ರೆಂಟ್ ಸಿನಿಮಾ ಆತ್ತೆ ಒಂದು ತುಳು ಇಂಡಸ್ಟ್ರಿ ನೆಕ್ಸ್ಟ್ ಲೆವೆಲ್ ಕೊನಪುನ ಸಿನಿಮಾ ಆಗುತ್ತೆ ಒಂದು ತುಳು ಇಂಡಸ್ಟ್ರಿ ಉಪ್ಪು ನಂಚಿನ ಆಡಿಯನ್ಸ್ ಇರಲ್ಲ ಇರ್ತಾರೆ ಅಕ್ಲಿಗೆ ಮನೋರಂಜನೆ ಕೊರ್ಪುನಂಚಿನ ಸಿನಿಮಾ. ಸೊ ಸಿನಿಮಾ ಅನ್ನಂದಿ ಪಕ್ಕ ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಯಾನ್ ಈತ ಸಿನಿಮಾ ಮಂತೊಂದು ಉಪ್ಪುನಾಗ ಯಾನ್ ಪ್ರತಿಯೊಂದು ಸಿನಿಮಾ ಒಂಜಿ ತುಳು ಸಿನಿಮಾ ತೂನಾಗ ಯಾನ್ ಎನ್ನ ಕಣ್ಣೆಲ್ಲಕ್ಕೆ ಬಿಲ ಸ್ಕ್ರೀನ್ ಮಿತ್ತು ಉಪ್ಪು ಜಾಸ್ತಿ ಆಡಿಯನ್ಸ್ ಮಿತ್ತು ಉಪ್ಪು ಯಾಕೆ ಬಂದು ಓಲು ತೆಲ್ಪಿರು ಆಡಿಯನ್ಸ್ ವೈಕ್ ತೆಲ್ಪಿರು ಅಂಡ್ ತುಳು ಆಡಿಯನ್ಸ್ ದಾದ ಎಕ್ಸ್ಪೆಕ್ಟ್ ಮಾಡ್ಬೇಕು ನಾನು ಪ್ರತಿಯೊಂದು ಸಿನಿಮಾ ಅನ್ನಗಲ್ಲ ಅವು ಎನ್ನಾದ್ರು ಬೇತಕ್ಕ ಯಾಕೇನು ಎಂಚಾಂಡ್ ಸಿನಿಮಾ ಎಡ್ಡಾಣದಾಣಕ್ಕೇನು ದಾದ ಎಡ್ಡಾಣಿಕ್ಲ ಕೈಟ್ ಎಡ್ಡಾಯ್ದಕ್ಕೇನು ದಾಗ ಎಡ್ಡಾಯ್ತು ಅವು ಎಡ್ಡೈತನದು ಅಂಚ ಕೇನಕ್ಕೆ ಅಂತ ಎಂಕೊಂಜಿ ಒಂಜಿ ಐಡಿಯಾ ಇರ್ತದೆ ತುಳು ವೇರು ನೇನು ಎಕ್ಸ್ಪೆಕ್ಟ್ ಮಾಡ್ಬೇಕು ತುಳು ವೇರೆಗೆ ಒಂಜಿ ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಬೋರ್ಡು ತುಳು ಐತೆ ಸೇಮ್ ಆಡಿಯನ್ಸ್ ಕನ್ನಡ ತೋನಾಗ ಆಕಲ್ನ ಪರ್ಸೆಪ್ಷನ್ ಬೇತೆ ಬಟ್ ತುಳು ಸಿನಿಮಾ ತೋನಾಗ ಆಕಲಿಗೆ ಒಂಜಿ ಫ್ಯಾಮಿಲಿ ಇದೆ ಬಟ್ ಇಡೀ ಫ್ಯಾಮಿಲಿನೇ ತೊಂಬರ್ಬೇಕು ಪಾಪ ಸಿನಿಮಾ ತೋನಾಗ ಆಕಲಿಗೆ ಪೋನಾಗ ಆವಡು ಭಾರಿ ಎಂಟರ್ಟೈನಿಂಗ್ ಸಿನಿಮಾ ಅಂದ ಆವಡು ಆಕಲಿಗೆ. ಸೊ ಅಂಚಿನ ಮಾತ ವಿಷಯ ಈ ಸಿನಿಮಾ ಉಂಡು ಆಕಲು ದಾದ ಟಿಕೆಟ್ ಕೊರ್ದು ಸಿನಿಮಾ ತೂಪೇರು ಎಂಟರ್ಟೈನ್ಮೆಂಟ್ ದ ವಿಚಾರ ಇತ್ತದಾದ ಅರವಿಂದ್ ಅಣ್ಣ ಇಂಚಿನ ತೋಡ್ದು ಎನ್ನೋದು ಉಪ್ಪೇರು ಈ ತರ ಕಾಮಿಡಿ ಮಾಡ್ಕೊಡು ನವೀನ್ ಅಣ್ಣೆ ಕೆಲವರ ಸೀರಿಯಸ್ ಪಾತ್ರ ಅನ್ಪೇರು ಬಟ್ ಕೆಲವರಿಗೆ ಯಾನ್ ತಿಳಿದಿನ ಮಟ್ಟಿಗೆ ಆ ಕಾಮಿಡಿ ಮಲ್ಪನ ಎಕ್ಸ್ಪೆಕ್ಟ್ ಮಾಡೋದು ಉಪ್ಪೇರು ಬಟ್ ಈ ಸಿನಿಮಾ ಒಂದು ಎಡ್ಡ ಮಿಲಿಟರಿ ಆಫೀಸರ್ನ ಕ್ಯಾರೆಕ್ಟರ್ ಮಾಡಲೇರು. ಸೊ ಬೋಜಣ್ಣೆ ಸೊ ಆರು ಮಸ್ತ್ ಲೌಡ್ ಕಾಮಿಡಿ ಮಲ್ಪೇರು ಅಂದೇಟು. ಸೊ ಅಂಚದು ಐದು ಒಟ್ಟಿಗೂ ನಮ್ಮ ಸಂದೀಪ್ ಬೊಕ್ಕ ಪ್ರಸನ್ನ ಬಹುಶಃ ಆರು ಅಕ್ಲು ವೆರಿ ಟ್ಯಾಲೆಂಟೆಡ್ ಕಾಮಿಡಿಯನ್ಸ್. ಬಹುಶಃ ಈ ಸಿನಿಮಾಡ ಅಕ್ಲು ಪ್ರತಿ ಫ್ರೇಮ್ ಯಾರವೇ ನಮ್ಮ ತೂನ ಪನೊಂದಿತ್ತ ಪ್ರತಿ ಫ್ರೇಮ್ ಅಕ್ಲು ಪ್ರತಿ ಫ್ರೇಮ್ ತೆಲ್ಪವೆ. ಸೊ ಅಂಚಾದ ಈ ಸಿನಿಮಾ ದಾದ ಬಣ್ಣ 90% ತಿಳಿಕೆ 90% ತಿಳಿಕೆ 10% ಬಟ್ ಆ 90% ಇಡ್ಲ ವಿಷಯ ಪೋಂದು ಓಲ್ಲ ಪಕ್ಕಡೆ ಕಾಮಿಡಿಗೋಸ್ಕರ ಸಿನಿಮಾ ಅಲ್ದಿನಂತೆ ಒಂಜಿ ಸ್ಟೋರಿ ಉಂಡು ಸ್ಟೋರಿ ಬುಡ್ದು ಕಾಮಿಡಿ ಇಜ್ಜಿ ಬಟ್ ಈಗ ಸಿನಿಮಾ ತೂನಾಗ ಸ್ಟೋರಿಲೋ ಉಂಡು ಕಾಮಿಡಿಲೋ ಉಂಡು ಕಾಮಿಡಿ ಬಿಡ್ದು ಸ್ಟೋರಿ ಇಜ್ಜಿ ಸ್ಟೋರಿ ಬಿಡ್ದು ಕಾಮಿಡಿ ಇಜ್ಜಿ ಸಿನಿಮಾ ತೂನಾಗ್ಲಿಕ್ಕೆ ಒಂಜಿ ಪಕ್ಕ ಕಾಮಿಡಿ ಬೇತ ದಾಲ ಎಕ್ಸ್ಪೆಕ್ಟ್ ಮಾಡ್ಬೋದು. ಈ ಸಿನಿಮಾಡ್
ಈತ ಎಕ್ಸ್ಪೆಕ್ಟ್ ಮಾಡ್ದು ಬಲೆ ಒಂಜಿ ಕಾಮಿಡಿ ಎಂಟರ್ಟೈನರ್ ಯಾನ್ ಪೋಪೆ ಯಾನ್ ತೆಲ್ಪೆ ಒಂಜಿ ಎಡ್ಡೆ ಸ್ಟೋರಿ ತೂತ್ ಬರ್ಪೆ ಸೊ ಈ ತುಪ್ಪುನಿ ಸಿನಿಮಾ ಲೈಫ್ ಇಸ್ ಗಿರ್ಗಿಟೆಡ್ ಈರ್ನ ಪಾತ್ರ ದಾದ ಲೈಫ್ ಇಸ್ ಗಿರ್ಗಿಟೆಡ್ ಯಾನ್ ಹೀರೋ ಓಕೆ ಪಾತ್ರದ ಬಗ್ಗೆ ದಲಮಂಡ್ರಿಜ ಈ ಪಾತ್ರ ಒಂಜಿ ದಾದ ಅಂತ ಅನ್ಪುನು ಒಂಜಿ ಜೀವನದ ಬಗ್ಗೆ ಮಸ್ತ್ ದಲ ಸೀರಿಯಸ್ ಇಜ್ಜಂದ ಒಂಜಿ ಹುಡುಗೆ ಒಂಜಿ ಲವ್ ಸ್ಟೋರಿ ಉಂಡು ಆ ಲವ್ ಸ್ಟೋರಿ ಆಯ್ಬೊಕ್ಕ ದಾದಾಪು ಅವು ಎಂಚ ಗಿರಿಗಿಟ್ಲಾಗ ತಿರ್ಗೋಡು ಸೊ ಲೈಫ್ ದಾಗ್ ಗಿರಿಗಿಟ್ಗಳ ಸಬ್ಜೆಕ್ಟ್ಗಳ ಕನೆಕ್ಷನ್ ಉಂಡು ಅವು ಸ್ಟೋರಿ ಅಂಜನೆ ತಿರ್ಗೊಂದು ಒಂಜಿ ಹೀರೋನ ಪಾತ್ರ ಎಂಚೊಪ್ಪುನ್ ಪಂಡ ಸಿಚುವೇಶನ್ ಕಾಮಿಡಿ ಒಪ್ಪು ಸೊ ಟೋಟಲ್ ಎಂಟರ್ಟೈನ್ಮೆಂಟ್ ಪಕ್ಕ ಏಪ ಬರು ಮೂವಿ ಇಂಕ್ಲೆಗೆ ಪಕ್ಕ ಎಣ್ಣೆಲೆ ಕಾಣದಾಂಡ ಎಣ್ಣೆಲೆ ಕಾಣದಾಂಡ ಗೊತ್ತು ಇದಾವಣ ಎಲ್ಲ ಅವು ವರ್ಕ್ ಲೇಟ್ ಆಂಡ್ ವರ್ಕ್ ಲೇಟ್ ಆಂಡ್ ಅಂಚ ಮಾತುಪ್ಪುಡು ಸೊ ಆಗಸ್ಟ್ ರಿಲೀಸ್ ಮನ್ಪುನ ಪ್ಲಾನ್ ಉಂಟು ಓಕೆ ಅಂಚನ ಜನಕರು ಮಾತ ಬರ್ತದ ತೂವಡು ಗಿರ್ಗಿಟ್ ಮೂವಿ ಖಂಡಿತ ಯಾನು ಸಪೋರ್ಟ್ ಮನ್ಪ್ಲೆ ಅಂತ ಬಂದ್ಪು ಎಡ್ಡೆ ಸಿನಿಮಾ ಸಪೋರ್ಟ್ ಬೋರ್ಡ್ ಡೆಫಿನೆಟ್ಲಿ ಬಟ್ ಪ್ರತಿ ಸಲ ಆಗಲು ಸಪೋರ್ಟ್ ಮಲ್ ಬರ್ನೆ ಸಿನಿಮಾ ಅಂತೂ ಯಾರು ಸಿನಿಮಾ ಅಂದ್ಬಿಟ್ಟು ಒಂದು ಪ್ರಾಡಕ್ಟ್ ಅಕ್ಲೆಲ್ಲ ಎಂಟರ್ಟೈನ್ಮೆಂಟ್ ತಿಕ್ಕೋಡು ಸೊ ಎಲ್ಲ ಲೆಕ್ಕಡು ಖಂಡಿತ ಐತೆ ನಮ್ಮ ಭರವಸೆ ಬರೋಲ್ಲ ಯಾವ ರೀತಿ ಎನ್ನುದು ಇಂಚ ಬರೋಡು ಸಿನಿಮಾ ಸೊ ಅಂಚ ಬೈದನು ಬೊಕ್ಕದಾದ ಬಂಡ ಈ ಸಿನಿಮಾದ ಕಾಮಿಡಿ ಡೈಲಾಗ್ಸ್ ಬರೋದಿನ ನಮ್ಮ ಪ್ರಸನ್ನ ಶೆಟ್ಟಿ ಬೈಲೂರು ನಮ್ಮ ಬಲೆದಲ್ಲಿ ಪಾದದ ಏತ ಸೀಸನ್ ಆದ್ರೆ ಇದು ಮಾತ್ರ ವಿನ್ನರ್ಸ್ ಆಗ್ಲಿ ಸೊ ಆರಾಗ ಏತ್ ಕಾಮಿಡಿ ಸೆನ್ಸ್ ಉಂಡು ಗೊತ್ತು ಮಾತಾಡಲ್ಲ ಸೊ ಆರ್ ಬರೀತೀನಿ ಕಾಮಿಡಿ ಇಡೀ ಪಾರ್ಟ್ ಬರೀತೀನಿ ಪ್ರಶಂಸದಕ್ಕಲ್ಲಿ ಸೊ ಅಂಚ ಅದು ಕಾಮಿಡಿ ದಾಲ ಕಾಂಪ್ರಮೈಸ್ ಇಜ್ಜಿ ಬರ ಪೂರ ಕಾಮಿಡಿ ಉಂಡು ಬೊಕ್ಕ ಮಾತ ಕಾಮಿಡಿ ಆಕ್ಟರ್ ನಕ್ಲು ಸೊ ಒಂಜಿ ಯೂತ್ಫುಲ್ ಸಿನಿಮಾ ಅಂತ ನಮ್ಮ ಜವನೇರ್ ಸೇರೊಂದು ಮಲ್ತಿನ ಅಂಚಿನ ಒಂಜಿ ಸಿನಿಮಾ ಓಕೆ ಜನಕ್ಲೆ ಎಂಚಿತ್ನ ಮೆಸೇಜ್ ತಿಕ್ಕು ಈ ಮೂವಿ ಖಂಡಿತ ಮೆಸೇಜ್ ಉಂಟು ಒಂಜಿ ಸಿನಿಮಾ ಮೆಸೇಜ್ ಎಲ್ಲ ಬೋರ್ಡ್ ಆಪುಂಡು ಈ ಸಿನಿಮಾ ಎಂಜಿನ ಆಪುಂಡು ಪಂಡ ಈ ಲವ್ ಒಂದು ಬಂದಾಗ ಇವರು ಈ ರಿಲೇಶನ್ಶಿಪ್ ಎಂಚ ಇಂಪಾರ್ಟೆನ್ಸ್ ಕೊರ್ಪಾರ ಇರ ಲಾಸ್ಟ್ ದಿಕ್ನ ಮೆಸೇಜ್ ಅವೇ ಇರ್ ಇಲ್ಲದಕ್ಲ ಪಾತ್ರಕ್ಕೇನುವಾರ ಇರ್ ಲವ್ವರ್ನ ಪಾತ್ರಕ್ಕೇನುವಾರ ಅದು ಇರ್ ಲವ್ವರ್ಗೋಸ್ಕರ ಇಲ್ಲದಕ್ಲೇನ್ ಬಿಡ್ಪಾರ ಅತ್ ಇಲ್ಲದಕ್ಲೆಗೋಸ್ಕರ ಲವ್ನು ಬಿಡ್ಪಾರ ಸೊ ಒಂದು ಮಾತ ಕ್ವಶನ್ಸ್ ಉಂಟು ಮಾತ ತಿರ್ಗೊಂದು ಒಪ್ಪುಡು ಗಿರಿಗಿಟ್ಟಿಡ್ ಸೊ ಲಾಸ್ಟ್ ಕೊಂಚ ಆನ್ಸರ್ ತಿಕ್ಕೊಂಡು ಅವೇ ಮೆಸೇಜ್ ಆಕ್ಚುಲಿ ಓಕೆ ಇರೆಗ್ ಲವರ್ ಇಜ್ಜಿ ಆಂಡಲ ಅಯ್ಯೋಂಜಿ ನೆಟ್ ಈರೊಂಜಿ ಸೀಕದ ಮಿದ್ದೆ ಸಿನಿಮಾ ಮಾಡ್ಬೋರ್ನ ಆ ಸೀಕ್ ಮತ್ತೆ ಹೋಗ ಮಾಡ್ತಾರ ಅವಶ್ಯಕತೆ ಲವ್ ಸೀಕ್ ಎಕ್ಸಾಂಪಲ್ ಸೊ ನಮ್ಮ ಬೇತಾಗ್ಲೇನ್ ತೂದು ಬೇತಾಗ್ಲೇನ್ ತಿರಿದು ಬೇತಾಗ್ಲೆ ಯಾರು ಹೆಂಗೊಂದು ವೆರಿ ಬ್ಯಾಡ್ ಹ್ಯಾಬಿಟ್ ಉಂಡು ಇರ್ನಲ್ಲ ಲವ್ ಬ್ರೇಕಪ್ ಆಗಿತ್ತಲ್ಲ ಯಾರು ಕ್ವಶನ್ ಏನು ಬ್ರೇಕಪ್ ಆಂಡ್ ಸಿಲ್ಲಿ ಕ್ವಶನ್ಸ್ ಅವಾಗ ಏತೋ ನಿರ್ಣಯ ಉಂಡು ಯಾರೆಲ್ಲ ಮಣ್ಣು ವೆಚ್ಚಡಲ್ಲ ಮಾರ ನಿನ್ನ ಕ್ವಶನ್ಸ್ ಯಾಕೆ ಮಾಡಿ ಯಾನು ಅಕ್ಲ ಮನಸ್ಥಿತಿನ ಅರ್ಥ ಉಂಟು ಅಕ್ಲ ಇಂಚು ಉಪ್ಪು ಸೊ ಅಂಚ ಮಾತ ತಿರಿಯೋದು ಮಲ್ತೇನೆ ಸ್ಕ್ರಿಪ್ಟ್ ಅಂಚನ ಇತ್ತದ ಯೂತ್ಗೂ ತೂಪು ನಂಚಿತ್ನ ಸಿನಿಮಾ ಗಿರಿಗಿಟ್ ಡೆಫಿನೆಟ್ಲಿ ಯಾನು ಒಂಜೇ ಬಂಡೆ ಎಂಟರ್ಟೈನ್ಮೆಂಟ್ ಇರಗ್ ಬಿಡ್ಸ ಐಕ್ ಏಜ್ ಲಿಮಿಟ್ ಇಜ್ಜಿ ಜೋಕ್ಲು ಹಿಡಿದು ಬತ್ತಿನ ಮಲ್ಲಾಗ್ಲಿಕ್ಕೆ ಎಂಟರ್ಟೈನ್ಮೆಂಟ್ ಬೋರ್ಡು ಸೊ ಗಿರಿಗಿಟ್ ಸಿನಿಮಾ ಯಾರು ಬೇರೆ ದಾಲ ಅನ್ಬುಜ್ಜಿ ಗಿರಿಗಿಟ್ ಈಸ್ ಆಲ್ ಅಬೌಟ್ ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಇರಗ್ ಒಂಜಿ ಸಬ್ಜೆಕ್ಟ್ ಇತ್ತಲ್ಲ ಇರಗ್ ಓಲ್ಲ ಯಾನೊಂಜಿ ಸ್ಟೋರಿ ತಗೊಂದಿಲ್ಲ ಅಂದ ಸ್ಟೋರಿ ಇರೋ ತರದಲ್ಲೇ ಹೋಗಂದೆ ಬಿಡು ಬಟ್ ಥ್ರೂ ಔಟ್ ಎಂಟರ್ಟೈನ್ಮೆಂಟ್ ಇರ್ಬೋದು ಲೈಫ್ ಇಸ್ ಗಿರ್ಗಿಟ್ ಸಿನಿಮಾ ಈರ್ನನೆ ಬ್ಯಾನರ್ಡ್ ಬರ್ನದೊಂದು ಕೇಂದ್ ಬತ್ತ ಎಸ್ ಆಕ್ಚುಲಿ ದಾದ ಮಂಡ ಹಿಂಗ್ ಒಂದ್ ಎಡ್ಡೆ ತುಳು ಸಿನಿಮಾ ತುಳು ಸುಮಾರು ಸಿನಿಮಾ ಒಂದ್ 2-3 ಸಿನಿಮಾ ಬರ್ತೇನೆ ಬಟ್ ದಾದಾಣ ಮಂಡ ಈ ತುಳು ಸಿನಿಮಾ ಅನ್ಪನ ಮಂಡ ರಿಲೀಸ್ ಆಗ್ಬಿಟ್ಟಿಗೆ ನಮ್ಮ ಈತೆ ಮಾರ್ಕೆಟ್ ಅತ್ತೆ ನಮ್ಮ ತಿಕ್ಕೊಂದುಪ್ಪು ಒಂದ್ ಸಿನಿಮಾ ಎಡ್ಡೆಜ್ಜಿಂದ ಮೋನೆಗೆ ಪನೊಂದಿಪ್ಪರು ನಮ್ಮ ಆಡಿಯನ್ಸ್ ಅಂಚ ಎಂಚಿನ ಸಿನಿಮಾ ಎಡಿನ ಸಿನಿಮಾ ಅನ್ಫ್ಲೇ ಸೊ ಹೆಂಗ್ ಅಂಚ ಅವನಿತ್ತು ಒಂದ್ ಎಡ್ಡೆ ಸಿನಿಮಾ ಅನ್ಬಿಡು ತುಳು ಸಿನಿಮಾ ಇಂಚ ಆಡ್ಬಂಡ ನಾನು ಇಲ್ಲದ ಬಿದೇ ಪೋನಾಗ ಅಶೋಕ್ ಮಲ್ದರಿ ಆತ್ ಬಂಡ ಅಂಚನೊಂದು ಸಿನಿಮಾ ಅನ್ಕೊಡು ಸೊ ಅಂಚನೊಂದು ಸಿನಿಮಾ ಅನ್ಕೊಡು ನಾವು ಬೇರೆ ಲೈನ್ ಎಕ್ಸ್ಪೆಕ್ಟ್ ಮಾಡ್ಕೊಡ ಬಂಡ ಇಂಚಿನ ಒಪ್ಪೋಡು ನಾವು ಬತ್ತಿನೇ ನಾವು ಮಲ್ಕೊಡು ಹಾಕೊಂಡು ಐ ಕ್ಯಾನ್ ಪ್ಲಾನ್ ಮಲ್ತೆ ಎಂಡೊಂಜಿ ಸ್ಟೋರಿ ಉಂಡು ಎಂಡೊಂಜಿ ಎಡ್ಡೆ ಟೀಮ್ ಉಂಡು ಹೆಂಗ್ ನಮ್ಮನೆ ಮಲ್ಬೇರ ಅಲ್ಲಿ ಬಣ್ಣ ತುಳು ಪಂಡ ನಮ್ಮನೆ ನಮ್ಮದೇ ಮಲ್ಪೆ ನಮ್ಮಂಚಿನಾಗ್ಲೇ ಬೇತಾಗ್ಲ ಮಲ್ಪುತ್ತೆ ಸೊ ಅಂಚ ಪ್ಲಾನ್ ಮಲ್ಪುನಾಗ ಏನ ಫ್ರೆಂಡ್ಸ್ ಪಂಡ ಹೆಂಗ್ ಒರಿಯಾಗೆ ಬರ್ಡನ್ ಪಾಡ್ರೆ ಬಿಡ್ಸಿತ್ತು ಒರಿಯ ಇದು ಪಾಡುನು ಅವ್ರಿಸ್ಕ್ ತುಳು ಉಟ್ಟಿತ್ತೆ ಸೊ ಅಂಚ ಅದು ಹೆಂಗ್ ಒಂಚೂರು ಲಿಮಿಟೆಡ್ ಬಜೆಟೆಡ್ ಯಾನೆ ಫ್ರೆಂಡ್ಸ್ ನಗಲ ಮಾತ ಬಾತೀರಿ ಮನ್ಪುಗನ ಏನೊಂಜಿ ಬೆಸ್ಟ್ ಫ್ರೆಂಡ್ ಇತ್ತರಿ ಮಂಜುನಾಥ್ ಅತ್ತ ಅವ್ರು ಬಂದು ಬೊಕ್ಕ ದೀಕ್ಷಿತ ಆಳೋ ಬಂದು ಇವಾಗ ಅನಿಲಣ್ಣೆ ಬಂದೆ ನಂಗೆ ಮಲ್ಲ ಸಪೋರ್ಟರ್ ಅಂತ ಅದ್ರ ಮಾತಾಡ್ರೆ ಮಲ್ಪು ನಾನು ಸಪೋರ್ಟ್ ಅಲ್ಪ ನಿಕ್ ಸೊ ಅಂಚಾದ ಮಾತ ಬಾರಿ ಯಾರು ಅಂತ ಇನ್ವೆಸ್ಟ್ ಮಲ್ತೆ ಅಂಚ ಮಲ್ತು ಒಂಜಿ ಬ್ಯಾನರ್ ಬೋರ್ಡ್ ಇರ್ತದೆ ಸೊ ಐಕ್ ಒಂಜಿ RS ಸಿನಿಮಾಸ್ ಒಂದು ಬ್ಯಾನರ್ ಮಲ್ತ ನಮ್ಮನೆ ಒಂಜಿ ಟೀಮ್ ಮಲ್ತ
ಸೊ ಮಾತೆರ್ಲ ಒಂಜಿ ಮೋಕೆದಿದ್ ಏರ್ಲ ಯಾನ್ ಈತ್ ಪಾಟ್ನ ಏತ್ ಬರೋಂದು ಕೇರ್ನಾಗ್ಲಿ ಏರ್ಲ ಜನ ಐತೆ ಸೊ ಮನ್ಪುಗ ಅಂದ್ರೆ ತುಳು ಸಿನಿಮಾ ತುಳು ಭಾಷೆ ನಮ್ಮ ಅಪ್ಪೆ ಭಾಷೆ ನಮ್ಮೊಂಜಿ ಮಲ್ದ ಸೊ ಅಂಚಿನ ಒಂಜಿ ಮೋಕೆದಿದ ಬೈದಿನಾಗ್ಲಿ ಸೊ ಅಂಚ ಈ ಒಂಜಿ RS ಸಿನಿಮಾಸ್ ಪುಟ್ಟೆನ್ ಆಕ್ಚುಲಿ. ಓಕೆ ಓಕೆ ನಾನೊಂಜಿ ಸ್ಯಾಂಡಲ್ವುಡ್ ಸಿನಿಮಾ ಬರೋದುಂಡು ಮಂಕುಬಾಯ್ ಫಾಕ್ಸಿ ರಾಣಿ ಒಂಜಿ ಟೈಟಲ್ ಒಂಥರ ಡಿಫ್ರೆಂಟ್ ಆದುಂಡು ಈ ಸಿನಿಮಾದ ಬಗ್ಗೆ ದಾದ ಪನ್ಪರ್ ನಾವ್ ಎಂಕೆ 2-3 ದಿನ ತಾಗದ ಇಂಚಿನ ಮಂಕು ಎಂಕೆ ಅಂದಾಜ ಒಂದು ಟೈಟಲ್ ಮಾತಾಡಕ್ಕೆ ಅವೇ ಪ್ರಾಬ್ಲಮ್ ಇತ್ತು ಒಂಜಿ ಪಿಕ್ಚರ್ ಬರೋದಲ್ಲ ನಾವು ಮಂಕಿ ಆ ಟೈಟಲ್ ಅಂತ ಸೌಂಡ್ ಮಲ್ತು ಪಂಡ ಚರ್ಚೆ ಮಲ್ಪಾಂಡೆ ಇಂಜಿನ ಮರ ಒಂದು ತರಗಿರ್ಮೊಂದು ಆ ಟೈಟಲ್ ಒಂಜಿ ಇರಗ್ ತೆರಿಪೋಂಡು ಅದ ಪಂಡ ಒಂದೊಂಜಿ ಒಂಜಿ ಬೇತ ಟೈಪ್ ದ ಸಿನಿಮಾ ಅಂದ್ರೆ ಮಂಕುಬಾಯ್ ಫಾಕ್ಸಿ ರಾಣಿ ಇರಗ್ ಒಂದು ಬಂಗಾರ ಮಂಕುಬಾಯ್ ಪಂಡ ಆ ಟೈಟಲ್ ಆಕ್ಚುಲಿ ಸಿನಿಮಾದ ಅರ್ಥ ಉಂಡು ಏನ್ ಪಂಡ್ರೆ ಹೋಗಿ ಆ ಟೈಟಲ್ ಉಂಡು ಸಿನಿಮಾದ ಆದ ಅಂದ್ರೆ ಒಂಜಿ ಏನ ಕಡೆ ಬಂದ್ಲಕನ ಒಂಜಿ ಎಂಕ್ ಒಂಜಿ ಹೊಸ ರೀತಿದ ಅನುಭವ ಯಾನ್ ಇಡಮುಟ್ಟ ಮೀಸೆಗಡ್ಡದ ಸಿನಿಮಾ ಈ ಸಿನಿಮಾ ಈತ ಸಿನಿಮಾ ಲೈಟ್ ಅಲ್ಲ ಮೀಸೆಗಡ್ಡ ದೀದಿತ್ತೆ ಅಂದ್ರೆ ಒಂಜಿ ಹೊಸ ಗೆಡ್ಡಪ್ ಒಂಜಿ ಹಳ್ಳಿದ ಲುಕ್ ಒಂಜಿ ಹಳ್ಳಿದ ಹುಡುಗಿ ಎಂಚೊಪ್ಪೆ ಐಟ್ಲ ಒಂಚೂರು ಒಂಜಿ ಮುಗ್ದೆ ಹುಡುಗೆ ಮಂಕುಬಾಯ್ ಒಂಜಿ ಮುಗ್ದೆ ಐನ ಎಂಚೊಪ್ಪೆ ಆ ಟೈಪ್ ದ ಕ್ಯಾರೆಕ್ಟರ್ ಎಂಕ್ ಬಹುಶಃ ಒಂದು ಈ ಸಿನಿಮಾ ಒಂಚೂರು ಎಂಕ್ ಪರ್ಸನಲಿ ಖುಷಿಯಾದ ಮಲ್ತಿನ ಅಂಚಿನ ಸಿನಿಮಾ ಓಕೆ ಖುಷಿಯಾದ ಮಲ್ತಿನ ಅಂಚಿನ ಸಿನಿಮಾ ಹಿಟ್ ಆವಡು ಜನಕ್ಲೆ ಎಂಟರ್ಟೈನ್ಮೆಂಟ್ ಆ ಮೂವಿ ತಿಕ್ಕಡ್ ಓಕೆ ಇರೊಂಜ ನಿರೂಪಕೆ ಆದ ಬರ್ಪುನ ಅಂಚಿನ ಯುವ ನಿರೂಪಕರ್ನಕ್ಲೆಗ್ ದಾದೊಂಜಿ ಟಿಪ್ಸ್ ಕೊರ್ಪರ್ ನಿರೂಪಕರ್ನಕ್ಲೆಗ್ ಯಾಂಗ್ ಕೊರ್ಪುನ ಟಿಪ್ಸ್ ದಾದ ಪಂಡ ಒಂಜಿ ಪೇಷನ್ಸ್ ಉಪ್ಪಾಡು ಅವು ಏರೆಗ್ಲ ಓ ಫೀಲ್ಡ್ ಅವಡು ಪೇಷನ್ ಇನಿಯಾನ್ ಆಂಕರಿಂಗ್ ಸ್ಟಾರ್ಟ್ ಮಂತ್ ಎಲ್ಲ ಫೇಮಸ್ ಅವಡು ಎಲ್ಲ ನಾನು 15,000 ಪೇಮೆಂಟ್ ಇತ್ತು ನೋಡಿ ಅಂಚೊಪ್ಪರಲ್ಲಿ ಬೊಕ್ಕ ಏರ್ಲ ನಿರೂಪಕ ಅನ್ನೋಕೆ ಯಾನು ಸ್ಟೇಜ್ ಶೋ ಅನ್ಬೋಡು ಯಾನ್ ಆಂಕರಿಂಗ್ ಮಂತ್ ಕಾಸು ಮಲ್ಬೋಡು ದಯಮಲ್ತದ ಬರೋಚ ಅವ್ನ ಪ್ಯಾಷನ್ ಉಪ್ಪಾಡು ಯಾಕೆ ಪಂಡ ಅಂಚ ಮಲ್ಪೆರ ಪಂಡ ಒಯ್ಟ್ಲ ನಂಗೆ ಸಕ್ಸಸ್ ತಿಕ್ಕೋಚು ಬೊಕ್ಕ ಬರ್ಪುನಕ್ಲು ಮಾತಿರ್ಲ ಆ ಇಂಚ ಮಲ್ಪೆ ಸೊಂಬೆ ಇಂಚ ಮಲ್ಪೆ ಆ್ಯಂಡ್ ಫಾಲೋ ಮಲ್ತದ ಆಂಕರಿಂಗ್ ಮಲ್ಪಚ್ಚಿ ಎಂಕ್ ದಾದ ಅನ್ಪಂಡ ಎಂಕ್ ಸ್ಟಾರ್ಟಿಂಗ್ ಅಂಜನ ಮನ ಅಂತಿರ್ತು ಅವ್ರೇನ್ ತುಲೆ ಎಂಕ್ ಲಂಚ ಕೆಲವು ಸಜೆಷನ್ಸ್ ಕೊರೋ ಅಂತಿರು ತುಲೆ ಅರ್ನ ಶೋ ತುಲೆ ಇಂಚ ತೂತು ಇಂಚ ಮಲ್ಪಲೆ ಯಾನ್ ಯಾನ್ ತಗೊಂಡಿದ್ದಾನೆ ಎರ್ನ ಶೋಲ ತಗೊಂಡಿದ್ದಾನೆ ಯಾನ್ ಎಣ್ಣನೆ ಎಂಕೆ ಇಂಚ ಮರಳು ಕಟ್ಟರಂಡು ಯಾನ್ ಬಾಯಿಗೆ ಬತ್ತಿಲಕ ಮರಳು ಕಟ್ಟೊಂದಿತ್ತೆ ಸೊ ಅವೇ ಒಂದು ಎಣ್ಣ ಸ್ಟೈಲ್ ಆಟ ಒಕ್ಕ ಯಾನ್ ಪ್ರತಿ ಶೋಟ್ಲ ಅಣ್ಣನಗ್ಲಿ ಅಕ್ಕನಗ್ಲಿ ಅಮ್ಮನಗ್ಲಿ ಆಂಟಿನಗ್ಲಿಗೆ ಅವು ಒಡೆ ಮುಂಟ ಬಂಡ ಇತ್ತೆ ಓಲ್ ಬೋಲ್ನ ಸ್ಟೋರ್ ಸ್ಟಾರ್ಟ್ ಮಲ್ಪನ ಐದ ಮುಖೇನ ಅಪ್ಪ ಗೊತ್ತಾಗ್ಲಿ ಕನ್ಫರ್ಮ್ ಆಪಣ ರೂಪೇಶ್ ಬೈದೆ ಸೊ ಆಕ್ಚುಲಿ ಇಂಚ ಸ್ಟಾರ್ಟ್ ಆಡ್ ಮಾಡಿ ಎನ್ನೊಂಜಿ ಫ್ರೆಂಡ್ ಇತ್ತೆ ಆ ಇಂಜಿನ ಮರಳು ಕಟ್ಟನಾಗ ಬಾಯ್ಡ್ ಬನೋದಿದ್ದೆ ಅಣ್ಣನಗ್ಲಿ ಅಕ್ಕನಗ್ಲಿ ಯಾರು ಒಂಜಿ ಪರ್ಫೆಕ್ಟ್ ಮಲ್ತದೆ ನಾನು ಯೂಸ್ ಮಾಡಿದೆ ಎನ್ನೊಂಜಿ ಟ್ಯಾಗ್ ಲೈನ್ ಲೈಕ್ ಸೊ ಈಗ ದಾದ ಅನ್ಕೊಂಡ ಪ್ರತಿ ಊರೆಲ್ಲ ಬಂದಾಗ ನಿಖಿಲ್ನ ಒಂಜಿ ನ್ಯಾಚುರಲ್ ಸ್ಟೈಲ್ ಉಪ್ಪು ಐನ್ ಕ್ಯಾರಿ ಮಾಡ್ಲೆ ಸೊ ಆ ಇಂಚ ಮಲ್ಪೆ ಮೀಂಚ ಮಲ್ಪೆ ಅಕ್ಲೇನ್ ಫಾಲೋ ಮಾಡ್ತಾನ ನಿಖಿಲ್ ಅಕ್ಕಲ್ನ ಮಿಮಿಕ್ರಿ ಮಲ್ತಿಲ್ಲ ಕಾಪುನತ್ತಂದ ನಿಖಿಲ್ನ ತನ ಒಪ್ಪುಜಿ ಸೊ ಒಂಜಿ ಓನ್ ಸ್ಟೈಲ್ ಇಡಬಲ್ಲೆ ಅಂತ ಎಸ್ ರೂಪೇಶ್ ನಿಂಕ್ಲ ನಮ್ಮ ಕುಡ್ಲ ಚಾನೆಲ್ಗೆ ಬೈತಾರೆ ಎಂಚಾಡು ಎಂಕ್ ಮಸ್ತ್ ಖುಷಿ ಅಂಡ್ ಯಾಕಂದ್ರೆ ನಮ್ಮ ಇಂಚ ಕಾರ್ಯಕ್ರಮಕ್ಕೆ ಬಂದಾಗ ಮಾತ್ರ ಈಜ ನಾವು ಬೇಲೆ ಅಂತಂದಪ್ಪ ನಮ್ಮ ಬೇಲೆ ಬಿಸಿ ಉಪ್ಪ ಇಂಚ ಕಾರ್ಯಕ್ರಮಕ್ಕೆ ಬಂದಾಗ ಓಹೋ ಹೆಂಗ ದಲ ಮಲ್ದೊಂದಿಲ್ಲ ನಿಂಗೆ ಕನ್ಫರ್ಮ್ ಆಗ್ಬಿಟ್ಟು ಸೊ ಈ ಎಡ್ಡ ಕಾರ್ಯಕ್ರಮ ಸಿನಿ ಕುಡ್ಲ ಅಂತ ಯಾಕಂದ್ರೆ ನಾನು ತೂಂದುಪ್ಪೆ ನವೀನ ಶೋ ತೂತೆ ಸೊ ಆಲ್ಮೋಸ್ಟ್ ಏರ್ಮತ ಗೆಸ್ಟ್ ನಾಗ್ಲಿ ಬೈದ್ರೆ ಯಾಕಂದ್ರೆ ತೂತೆ ತೂನಾಗ ಹಿಂಗ್ ಮಸ್ತ್ ಖುಷಿ ಒಂದಿತ್ತು ಬಟ್ ಇತ್ತೆ ಎನಲ್ನಲ್ಲಿ ಇದ್ದಾರೆ ಸೊ ಆತ ಮಲ್ಲ ಅಕ್ಲ ನಂಚಿನ ಸಾಧನೆ ಖಂಡಿತ ಮಲ್ದಿಜಿ ಆಂಡಲ್ಲ ಈ ಸೀಟ್ ಇಡ್ಕೊಲ್ಲ ನಂಚಿನ ಅವಕಾಶ ಕೊಡ್ತಾರೆ ಸೊ ಐಕ್ ಸಿನಿ ಕುಡ್ಲ ತಂಡಗ್ ನಮ್ಮ ಕುಡ್ಲ ತಂಡಗ್ ಮಾದರಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಇರೆಗ್ಲಾತೆ ಥ್ಯಾಂಕ್ ಯು ಸೋ ಮಚ್ ಎಂಗ್ಲೊಂಜಿ ಪ್ರೋಗ್ರಾಮ್ ಬರ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಮಲ್ಟಿ ಟ್ಯಾಲೆಂಟೆಡ್ ರೂಪೇಶ್ ಶೆಟ್ಟಿ ಮಸ್ತ್ ಮೂವಿ ದೊಟ್ಟಿಗೆ ಬರೋದಿಲ್ಲರು ಗಿರ್ಗಿಟ್ ಸಿನಿಮಾ ಬರೋದುಂಡು ಮಂಕುಬಾಯ್ ಫಾಕ್ಸಿ ರಾಣಿ ಸಿನಿಮಾಲ ಬರೋದುಂಡು ಪೂರಾ ಸಿನಿಮಾಲ ನಮ್ಮ ತುಳುವೇರ್ಪೋದು ತೂಡು ಅರೆಗ್ ನಲ್ಲಾತ ಸಪೋರ್ಟ್ ಕೊರೊಂದು ಪನಂತು ಇನ್ನಿತ ಸಿನಿ ಕುಡ್ಲ ಕಾರ್ಯಕ್ರಮ ಮುಗಿತೊಂದುಲ್ಲೆ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಪಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಒಂದು ವಿಶ್ವಾಸದ ಪ್ರತಿಬಿಂಬ.